ನಮಸ್ಕಾರ ವೀಕ್ಷಕರು, ಇವತ್ತಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತು ನಾವು ಕರಾವಳಿಯ ಹೆಮ್ಮೆಯ ಒಂದು ಚಲನಚಿತ್ರರಂಗದ ಬಗ್ಗೆ ನಾವು ಮಾತನಾಡ್ತಾ ಇದ್ದೇವೆ. ಕರಾವಳಿ ಅಂತ ಹೇಳುವಾಗ ಗೊತ್ತಾಗುತ್ತೆ ತುಳು ಚಿತ್ರರಂಗದ ಬಗ್ಗೆ ನಾವು ಮಾತನಾಡ್ತಾ ಇದ್ದೇವೆ. ಇಟ್ಸ್ ಅನದರ್ ಕೋಸ್ಟಲ್ ವುಡ್ ಅನ್ನುವಂತಹ ಮಾತುಗಳು ತುಂಬಾ ದೊಡ್ಡ ಮಟ್ಟದಲ್ಲಿ ಹೆಸರು ಮಾಡ್ತಾ ಇದೆ. ಇದೀಗ ಕೋಸ್ಟಲ್ ವುಡ್ ಅನ್ನುವಂಥದ್ದು, ಅದೇ ರೀತಿ ಸ್ಯಾಂಡಲ್ವುಡ್ ಯಾವ ರೀತಿ ಬರುತ್ತೆ ಅದಕ್ಕೆ ತಾವೇನು ಕಮ್ಮಿ ಇಲ್ಲ ಅನ್ನುವಂತಹ ಮಟ್ಟಕ್ಕೆ ಬೆಳೆದು ನಿಂತಿದೆ ನಮ್ಮ ಕೋಸ್ಟಲ್ ವುಡ್. ಸೊ ಇದರ ಬಗ್ಗೆ ನಾವು ಮಾತನಾಡ್ತಾ ಇದ್ದೇವೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ. ಕೋಸ್ಟಲ್ ವುಡ್ ಶತೋತ್ಸವ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲಿಯಾನ್. ವೀಕ್ಷಕರೇ ನೋಡಬಹುದು, ತುಳು ಚಿತ್ರ ಶತೋತ್ಸವ ಅನ್ನುವಂತಹ ಟೈಟಲ್ ನಾವು ಕೊಟ್ಟಿದ್ವಿ. ಅದರಲ್ಲೂ ಕೂಡ ನೀವು ರಸ್ತೆಗಳಲ್ಲಿ ಹೋಗಿರ್ತೀರಾ, ಬಸ್ ಸ್ಟ್ಯಾಂಡ್ ಗಳಲ್ಲಿ ಹೋಗಿರ್ತೀರಾ, ಅವಾಗ ಈ ರೀತಿ ಒಂದು ಪೋಸ್ಟರ್ ಕಾಣಿರ್ಬೋದು. ಆದ್ರೆ ಕಂಡು ಏನ್ ಈ ಕಾರ್ಯಕ್ರಮ ಏನಾಗ್ತಾ ಇದೆ ಅನ್ನುವಂಥದ್ದು ನಿಮ್ಮ ತಲೆಯಲ್ಲಿ ಕೂಡ ಇರಬಹುದು. ಎಸ್, ಇಟ್ಸ್ ಅನದರ್ ದನ್ ನಮ್ಮ ಹೆಮ್ಮೆಯ ತುಳು ಚಲನಚಿತ್ರರಂಗದ ಕಲಾವಿದರು ಮತ್ತು ತಂತ್ರಜ್ಞರು ಎಲ್ಲರೂ ಕೂಡ ಒಟ್ಟಾಗಿ ಒಂದು ಒಳ್ಳೆಯ ಕಾರ್ಯಕ್ರಮ ಮಾಡ್ತಾ ಇದ್ದಾರೆ. ನೀವು ನಂಬ್ತಿರೋ ಬಿಡ್ತಿರೋ ಗೊತ್ತಿಲ್ಲ, ನಮ್ಮ ತುಳು ಚಲನಚಿತ್ರ ಅಂತ ಹೇಳುವಾಗ ಅನೇಕ ಜನರು ಹೇಳ್ತಾರೆ ಒಂದು 10-20 ಚಲನಚಿತ್ರ ಬಂದಿರಬಹುದು ಅಂತ ಹೇಳಿ. ಆದ್ರೆ ನೋಡ್ಬೇಕಾದ್ರೆ ಬರೋಬ್ಬರಿ ಇಂದಿಗೆ 100 ಚಲನಚಿತ್ರಗಳು ರಿಲೀಸ್ ಆಗಿದೆ. ಅದರಲ್ಲೂ ಕೂಡ 1971ರಲ್ಲಿ ಎನ್ನತ್ತಂಗಡಿ ಅನ್ನುವಂತಹ ತುಳು ಚಿತ್ರ ರಿಲೀಸ್ ಆಗಿತ್ತು, ದೊಡ್ಡ ಮಟ್ಟದಲ್ಲಿ ಸುದ್ದಿ ಮಾಡಿತ್ತು. ಅಲ್ಲಿಂದ ಇಲ್ಲಿ ತನಕ 100ನೇ ಚಿತ್ರ ರಿಲೀಸ್ ಆಗಿದೆ. ತಮಗೂ ಕೂಡ ಗೊತ್ತೇ ಇದೆ, ಕರ್ಣೆ ಅನ್ನುವಂತಹ ಚಿತ್ರ ಅರ್ಜುನ್ ಕಾಪಿಕಾಡ್ ಅವರು ಅಭಿನಯಿಸಿದ್ರು. ಇಂತಹ ಒಂದು ಅದ್ಭುತ ಚಲನಚಿತ್ರಗಳು ಸಾಲು ಸಾಲು ಚಲನಚಿತ್ರಗಳು ಬರ್ತಾ ಇದೆ ತುಳುವಿನಲ್ಲಿ, ಅಂದ್ರೆ ಕೋಸ್ಟಲ್ ವುಡ್ ಗಳಲ್ಲಿ. ಅದರಲ್ಲೂ ಕೂಡ ಒಂದು ನಾವು ಗಮನಿಸಬೇಕು, ಅನೇಕ ಚಿತ್ರರಂಗ ಇದೆ, ಅದರಲ್ಲೂ ಕೂಡ ನಮ್ಮ ಕೋಸ್ಟಲ್ ವುಡ್ ಅನ್ನುವಂಥದ್ದು ಬೆಳೀತಾ ಇದೆ. ಒಂದು ಒಳ್ಳೆಯ ಉದ್ದೇಶ ಇದೆ. ಈ ಕಲಾವಿದರು ತಂತ್ರಜ್ಞರಲ್ಲಿ ಸೇರಿಕೊಂಡು ಈ 100 ಚಲನಚಿತ್ರ ಯಾವ ರೀತಿಯಾಗಿದೆ ಅಂಡ್ ಮಾಡಿದವರಿಗೆ ಒಂದು ಸನ್ಮಾನ ಮಾಡುವಂತಹ, ಪ್ರೋತ್ಸಾಹಿಸುವಂತಹ, ಗುರುತಿಸುವಂತಹ ಒಂದು ಒಳ್ಳೆಯ ಕಾರ್ಯ ಮಾಡ್ತಾ ಇದ್ದೇವೆ. ಸೊ ಇದರ ಬಗ್ಗೆ ನಾವು ಮಾತನಾಡ್ತೇವೆ. ಅದಕ್ಕಿಂತ ಮುಂಚೆ ಕೋಸ್ಟಲ್ ವುಡ್ ಅಂತ ಹೇಳುವಾಗ ಈಗಿನ ಚಿತ್ರ ಯಾವ ರೀತಿ ಇದೆ ಅನ್ನುವಂಥ ತಮ್ಗೆ ಕೂಡ ಗೊತ್ತಿದೆ. ಆದ್ರೆ ಹಿಂದಿನ ಕಾಲಕ್ಕೆ ಹೋದಾಗ ಯಾವ ರೀತಿ ಇತ್ತು ಅನ್ನುವಂಥದ್ದು ಕೂಡ ತಮ್ಗೆ ಗೊತ್ತಿದೆ. ಒಂದು ಒಳ್ಳೆಯ ಒಂದು ಹಾಡು ಬರ್ತಾ ಇದೆ, ಕೋಟಿ ಚೆನ್ನೈ ಅನ್ನುವಂತಹ ಒಂದು ಚಿತ್ರ. ಈ ಕಾರ್ಯಕ್ರಮದಲ್ಲಿ ಆ ಹಾಡನ್ನು ಹಾಕಿ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತೇವೆ. ನೋಡ್ಕೊಂಡು ಬನ್ನಿ.
ಎಸ್ ವೀಕ್ಷಕರೇ, ಇದು ತುಳುನಾಡಿನ ಒಂದು ಮಹತ್ವಪೂರ್ಣವಾಗಿರುವಂತಹ ತುಳುನಾಡಿನ ಸತ್ಯಲು ಅನ್ನುವಂತಹ ಮಾತುಗಳು. ಕೋಟಿ ಚೆನ್ನಯ್ಯರ ಚಿತ್ರದಿಂದ ಒಂದು ಅದ್ಭುತವಾದಂತಹ ಹಾಡನ್ನು ನಾವು ನೋಡಿದ್ವಿ. ಅದರಲ್ಲೂ ಕೂಡ ನಾವು ಗಮನಿಸಬೇಕು, ಆಗ್ಲೇ ನಾನು ಮಾತು ಹೇಳಿದೆ, ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಒಕ್ಕೂಟ ರಿಜಿಸ್ಟರ್ ಇದರಿಂದ ಒಂದು ಅದ್ಭುತವಾದಂತಹ ಕಾರ್ಯಕ್ರಮ ನಡೀತಾ ಇದೆ. ಆ ಕಾರ್ಯಕ್ರಮದ ಬಗ್ಗೆ ಇವತ್ತು ನಾವು ಮಾತನಾಡ್ತಾ ಇದ್ದೇವೆ. ನಮ್ಮ ಜೊತೆ ಗಣ್ಯ ವ್ಯಕ್ತಿಗಳು ಜಾಯ್ನ್ ಆಗಿದ್ದಾರೆ. ಸೊ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಮಾಡಬೇಕು. ಮೊದಲನೇದಾಗಿ ಈ ಕಾರ್ಯಕ್ರಮದ ಕ್ಯಾಟ್ಕಾ ಅನ್ನುವಂಥದ್ದೇ ನಮ್ಮ ತುಳು ಚಲನಚಿತ್ರರಂಗದ ತಂತ್ರಜ್ಞರು ಮತ್ತು ಕಲಾವಿದರ ಒಕ್ಕೂಟ ಏನಿದೆ, ಕಲಾವಿದರಿಗೆ ಸಹಾಯ ಮಾಡ್ಕೊಂಡು ಬರ್ತಾ ಇದೆ. ಈ ಒಕ್ಕೂಟದ ಅಧ್ಯಕ್ಷರು ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಇದ್ದಾರೆ. ಪಮ್ಮಿ ಕೊಡಿಯಾಲ ಬೈಲ್ ಅವರು. ಕಾರ್ಯಕ್ರಮಕ್ಕೆ ಸ್ವಾಗತ ಪಮ್ಮಿ ಕೊಡಿಯಾಲ ಬೈಲ್ ಅವರಿಗೆ. ಅದೇ ರೀತಿ ಲಕ್ಷ್ಮೀ ಸುವರ್ಣ ಅವರಿದ್ದಾರೆ, ಕ್ಯಾಟ್ಕದ ಸಂಘಟನಾ ಕಾರ್ಯದರ್ಶಿ. ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ಅದೇ ರೀತಿ ಕಾನೂನು ಸಲಹೆಗಾರರಾದಂತಹ ಮೋಹನ್ ದಾಸ್ ರೈ ಅವರು ನಮ್ಮ ಜೊತೆ ಇದ್ದಾರೆ. ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ಆಗ್ಲೇ ನಾನೊಂದು ಮಾತು ಹೇಳಿದೆ, 1971ರಿಂದ ಪ್ರಾರಂಭವಾದಂತಹ ತುಳು ಚಲನಚಿತ್ರರಂಗ ಇದೀಗ 2019ರಲ್ಲಿ ಇದ್ದೇವೆ. 100ಕ್ಕೂ ಅಧಿಕ ಚಿತ್ರಗಳು ಬರ್ತಾ ಇದೆ. ಅದರಲ್ಲೂ ಕೂಡ ವಾರಕ್ಕೆ ಒಂದೆರಡು ಚಿತ್ರಗಳು ಬರ್ತಾ ಇದೆ. ಅನೇಕ ಜನರಿಗೆ ಟೆನ್ಷನ್ ಆಗ್ತಾ ಇದೆ, ಮಾರ್ಕೆಟ್ ತುಂಬಾ ಸಣ್ಣದಿದೆ, ಏನ್ ಮಾಡ್ತಾ ಇದ್ದಾರೆ ಅನ್ನುವಂಥದ್ದು, ತುಂಬಾ ಕಷ್ಟ ಇದೆ ಅನ್ನುವಂಥದ್ದು ಎಲ್ಲವೂ ಕೂಡ ಮಾತನಾಡ್ತೇವೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ. ಅದರ ಜೊತೆ ನೀವು ಕೂಡ ಕರೆ ಮಾಡಬಹುದು, ಮಾತನಾಡಬಹುದು. ಬಿಫೋರ್ ದ್ಯಾಟ್ ಕೇಳುವಂಥದ್ದು 3 ಗಣ್ಯ ವ್ಯಕ್ತಿಗಳಲ್ಲಿ ಕನ್ನಡದಲ್ಲಿ ಮಾತಾಡ್ಬೇಕಾ ಅಥವಾ ತುಳುಟು ಪಾತ್ರಗ ನೆಂಚ ತುಳುಟು ಪಾತ್ರಗ ಓಕೆ ತುಳುಟು ಪಾತ್ರನ ಲೆಡ್ ಹಾಕೊಂಡು ಓಕೆ ನಮ್ಮ ಅಪ್ಪ ಭಾಷೆ ತುಳುಕು ಬೋಡ ನಿಕ್ಲು ಸೇವೆ ಸಂದ ಒಂದು ತುಳುಟು ಪಾತ್ರ ಮಾತೆ ಎಸ್ ಓಕೆ ಕೇನು ಪನ್ನಗ ಮೂಜಿ ಗಣ್ಯ ವ್ಯಕ್ತಿ ನಕುಲೆಂಕಲ್ಲಂದ್ರು ಉಳ್ಳರ್ ಪಮ್ಮಿ ಕೊಡಿಯಲ್ ಬೈಲ್ ಅಧ್ಯಕ್ಷರು ಕ್ಯಾಟ್ಕಾ ಪನ್ನಗ ಪಮ್ಮಿ ಕೊಡಿಯಲ್ ಬೈಲ್ ಪನ್ಪುನಾರು ಬರ್ಪೇರು ಅರೊಂಜಿ ಗಡ್ಡ ಉಪ್ಪುನಾರು ನಮ್ಮ ಊರಡು ಸೀರಿಯಸ್ ಆದ ಉಪ್ಪೇರು ತೆಲುಪುನು ಬಾರಿ ಕಮ್ಮಿ ಬಂಡದು ಓಕೆ ಪಮ್ಮಿ ಕೊಡಿಯಲ್ ಬೈಲ್ ಈರ್ ತೂತಿನ ತುಳು ಚಲನಚಿತ್ರರಂಗ ಎಂಚ ಉಂಡು ಈರ್ನ ವೇಟ್ ಎಂಚ ತೂತಾರ ತುಳು ಚಲನಚಿತ್ರ ಇಂಕಲ ವೇಟ್ ತೂಡ ಬನಗ ಎಂಕಲೊಂಜಿ ಇತ್ತ ಬತ್ತನ ರೀಸೆಂಟ್ ಜನರೇಷನ್ಸ್ ಆಗಲು ತುನಗೊಂಜಿ ಪತ್ತಿರುವ ಪಿಕ್ಚರ್ ತೂತ ಇರ್ನ ಲೆಕ್ಕ ತುಳು ಚಲನಚಿತ್ರರಂಗ ಎಂಚ ಉಂಡು ತುಳು ಚಿತ್ರರಂಗ ಜನಕ್ಲೆ ಪನ್ಪೇರು ಐತೆ ನಮಕ್ ಕಲೆಕ್ಷನ್ ಬರ್ಪು ಜಾಂಡಲ ಚಿತ್ರ ನೂದು ದಾಟದಿತ್ತು ನಲ್ಲ 30-35 ಚಿತ್ರ ರೆಡಿ ಆದಿತ್ತು ಉಂಡು ತುಳು ಚಿತ್ರರಂಗಡು ಆಂಡಲ ಎಡ್ಡೆ ರೀತಿ ನಮ್ಮ ಪೂರ ಎಲ್ಲ ಒಂಜೇ ಕುಟುಂಬದ ಲೆಕ್ಕ ಪೋಂದುಲ್ಲ ನನ್ನಲ್ಲ ಇಂದು ಒಂಜಪ್ಪೆ ಜೋಕ್ ಲೆಕ್ಕ ಮಲ್ಪ ಬಂಪಿನ ಒಂಜಿ ಆತ್ಮವಿಶ್ವಾಸ ನಮ್ಮಡ ಉಂಡು ಕಲಾವಿದೆರಡ ಈರ್ ತುತ್ತಿನ ತುಳು ಚಿತ್ರರಂಗ ದುಂಬುಡು ದಿಂಚೆ ತೂಡ್ ಬರಡುತ್ತಾರೆ ಎಂಚ ಉಂಡು ಒಂದು ತುಂಬ ಮಸ್ತ್ ಎಲ್ಲೇ ಇಂದಿತ್ತು ನಿತ್ಯ ಮಲ್ಲಾತನು ಐಟ ಪೂರ ಎಲ್ಲ ಒಂದೊಂದು ಬೋಡೆ ಬಂಪಿನ ಮಸ್ತ್ ಇಂಪ್ರೂವ್ಮೆಂಟ್ ಉಂಡು ಓಕೆ ದಾಯಪನ ಎರಡನೇ ಆ ಪ್ರಶ್ನೆಗೆ ನೋಡು ದಾಯಪನ ತುಳು ಚಲನಚಿತ್ರರಂಗ ಯಾನ್ ಬೆಳಪಾವೆ ಯಾನ್ ಮಿತ್ತು ಬರ್ಪೆ ಪಂಡದ ಒಂಜಿ ಅಧ್ಯಕ್ಷ ಸ್ಥಾನ ಉಳ್ಳಾರೆ ಪಬ್ಲಿಕ್ ಈರ್ 10 ಬರೋಲಿ ಆ ನೆಂಕುಲ್ ತೂ ಹೊಂದಿಲ್ಲ ಓಕೆ ಐಗ ಬೋಡೋದಕ್ಕೆ ಏನೊಂದಿಲ್ಲ ತುಳು ಚಲನಚಿತ್ರರಂಗ ಬೆಳೆ ಉಡು ಪನ್ಪುನಂಚಿನ ಒಂದು ಎಡ್ಡೆ ಕಾರ್ಯ ಮಾಡ್ತಂದುಲ್ಲಾರೆ ದಾದ ಉದ್ದೇಶ ಅಂದಿರ್ನ ಎಂಚ ಉದ್ದೇಶ ಬತ್ತು ನೀರಾಗ ತುಳು ಚಲನಚಿತ್ರರಂಗ ಯಾಲ ಒಂಜಿ ಸೇವೆ ಮಲ್ಪೋಡು ಪಂಡದು ಯಾನೊಂಜಿ ಚಲನಚಿತ್ರ ಮಲ್ತಿತ್ತೆ ಒಟ್ಟಿಗೆ ಸೇರ್ದಿತ್ತು ಒಂಜಿ ಪ್ರೊಡ್ಯೂಸರ್ ಒಟ್ಟಿಗೆ ಅವಂತ ಅರ್ಧಡು ಉಂತುದನು ಕಾರಣ ಅಂತ ಅರ್ದು ಅಪ್ಪಾಗ ಐತ ಒಟ್ಟಿಗೆ ಬತ್ತಿ ಬೋಕ ನಂಗೆ ಮಿತ್ರರು ಪೂರ ಸೇರಿಯರು ಚಿತ್ರರಂಗ ನಮ್ಮ ಇಲ್ಲದಲ್ಪನೆ ಸಾಧಾರಣ ದೇವದಾಸ್ ಕಾಪಿಕಾಡ್ ಅವರು ಕಿಶೋರ್ ಡಿ ಶೆಟ್ಟಿ ಅವರು ವಿಜಯಕುಮಾರ್ ಕೊಡಿಯರ್ ಅವರು ಎಂಕ್ಲ ಇಲ್ಲದಲ್ಪನ ಉಪ್ಪನು ಅಂಚಾಕ್ಲು ಇರ್ದು ಇಂಕ್ ಕಲಾವಿದರನ್ನ ಪೂರ ಪರಿಚಯ ಇಂತೆ ಒಂಜಿ ಮಟ್ಟಗೆ ಏನು ಗೊತ್ತು ಎಸ್ ಕಲಾ ಸೇವೆ ಮಲ್ಪೋಡು ಬಂದು ರೆಡಿ ಆಗ್ತಾರೆ ಓಕೆ ಲಕ್ಷ್ಮೀ ಸುವರ್ಣ ಅವೇ ಇತ್ತು ಬರ್ಪಿನ ತಂಬಿಲ ಪಿಕ್ಚರ್ದ ನಾಯಕ ನಟ ಅವೇತ್ತು ತುಳು ಪಿಕ್ಚರ್ ಆಕ್ಟ್ ಮಾಲ್ದಿನಂಚಿನ ನಾಯಕ ನಟೆ ಪ್ರಸಿದ್ಧ ನಿರೂಪಕೆ ಲಕ್ಷ್ಮೀ ಸುವರ್ಣ ಉಳ್ಳರು ಲಕ್ಷ್ಮೀ ಸುವರ್ಣ ಈರ್ ತೂತಿನಂಚಿನ ತುಳು ಚಿತ್ರರಂಗ ಇತ್ತ ಉಪ್ಪುನಂಚಿನ ತುಳು ಚಿತ್ರರಂಗ ಎಂಚೋಂಡು ಒಂಜಿ ತುಳು ಚಿತ್ರದ ಬಗ್ಗೆ ಪಾತ್ರ ದುಂಬು ತಮಿಳಾಡು ನಾಯಕ ನಟೆ ಅತ್ತೆ ಅಂಡರ್ ಲೀಡರ್ ಒಂಜಿ ಶೇರ್ ಮಾಡ್ತಿದ್ದೆ ಓಕೆ ಎಸ್ ಥ್ಯಾಂಕ್ ಯು ವಿಷಯದ ಬಂದಾಗ ದುಂಬುದ ಚಿತ್ರ ಎಂಚ ಬಂದಾಗ ಒಂಜಿ ವರ್ಷಗ್ 2 ವರ್ಷಗ್ 4 ವರ್ಷಗ್ ಒಂಜಿ ರಿಲೀಸ್ ಆವೊಂದಿತ್ತು ಮಾರ್ಕೆಟ್ ಅತೆ ಮಾರ್ಕೆಟ್ ಉಂಡು ಅಂಡ ತೂಪುನ ಜನ ಅಂತ ಚೇಂಜ್ ಆಗ್ತಾರೆ ಬೇತೆ ಬೇತೆ ಹಿಂದಿ ಕನ್ನಡ ಭಾಷೆದ ತಮಿಳ್ ಪೂರ ತೂಪೇರು ಐತೊಟ್ಟಿಗೆ ನಮ್ಮ ತುಳುಲ್ನ ಬೆಳಪ ಒಂದುಲ್ಲೇರು ತೂ ಒಂದುಲ್ಲೇರು ಸಪೋರ್ಟ್ ಮಾಡ್ತಾ ಒಂದುಲ್ಲೇರು ಸಂಜಾದ ಮಾರ್ಕೆಟಿಂಗ್ ಲೆಗ್ ಜಾಸ್ತಿ ಇಜ್ಜಿಂದ ಅಂಡಲ್ಲ ಇತ್ತಿನ ಮಾರ್ಕೆಟ್ ಒಂಜಿ ಎಡ್ಡೆ ಸಿನಿಮಾ ದುಂಬೂರ್ದು ಕಂಪೇರ್ ಮನ್ಪೇರ ಪೋಣುಂದ ನಮ್ಮ ದುಂಬು 4 ವರ್ಷ 5 ವರ್ಷ ಅಂಚೆ ಗ್ಯಾಪ್ ಇತ್ತು ಇತ್ತ ಗ್ಯಾಪ್ 2 ವಾರ 3 ವಾರ ಗ್ಯಾಪ್ ಆತು ಬರೊಂದೆಡ್ಡು ಫಿಲ್ಮ್ ಅಂಚ ತೂಪಿನಾಗ್ಲು ಒಂಚೂರು ಕಮ್ಮಿ ಆತೇರಿ ನಮ್ಮ ಮಿಡ್ಲ್ ಇಡ್ ಅಲ್ಪ ಒಂಜಾತ್ ಥಿಯೇಟರ್ ಪೂರ ಸಮಸ್ಯೆ ಉಂಡು ಇಜ್ಜಿ ಅವೆಲ್ಲ ಅಂತ ಕಾರ್ಯಕ್ರಮ ಬಹುಶಃ ಕಾರ್ಯಕ್ರಮ ಮಪ್ಪಿದಾಡಿಲ್ಲ ಅಂಚೆನೆ ತುಳು ಚಿತ್ರದ ಒಂಜಿ ಸಂಭ್ರಮಲ ಹಾಕೊಂಡು ಆಯ್ತ ಒಟ್ಟಿಗೆ ಒಂಜಿ ವಿಶೇಷವಾದ ಸಿಎಂ ನಮ್ಮ ಮುಖ್ಯಮಂತ್ರಿ ಲೆದ್ದದು ನಮ್ಮ ಒಂಜಾತ ಸಮಸ್ಯೆ ಇಲ್ಲ ಥಿಯೇಟರ್ ಸಮಸ್ಯೆ ಅದುಪ್ಪು ಥಿಯೇಟರ್ ಆತನಡ ಬೇತೆ ಬೇತೆ ಸಮಸ್ಯೆ ಇಲ್ಲ ನಮಕ್ ಬೋಡ ನಂಚಿತ್ತಿ ನಾವೇನೊಂಜಿ ಯಾರನ್ನ ದುಮ್ಮುಜಿ ಇದೆ ಮತ್ತೆ ಯಾರ್ಲ ಒಂಜಿ ಚಿತ್ರ ನಿರ್ಮಾಪಕ ಏನಿರ್ದು ಚಿತ್ರರಂಗ ಒಂಜಿ ಕೈತಲಿ ತಿರ್ದವ್ರ ಎಂಗ್ಲ ಒಂಚೂರು ವರೆಗೆ ಸಮಸ್ಯೆ ಬಾರಿ ಬೇಗ ಅರ್ಥ ಅಂಚ ಭರವಸೆ ಕೊಡ್ತೇರಾರೆ ಬರ್ಪೆ ಬಂದದ್ದು ಬೊಕ ಐಕ್ಯ ತಕ್ಕ ವ್ಯವಸ್ಥೆ ಮಂತ್ ಬರ್ಪೆ ಬಂತೇರು ಸಂಚ ಅವೇನೊಂಜಿ ದುಮ್ಮು ದೀಪನ ಪ್ಲಾನ್ ಉಂಡು ಎಸ್ ಓಕೆ ಒಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ಪಾಪ ಇವ್ರು ಮಾಡ್ತದ ಕಡಪಿನಿಂದ ಈಗ ಹಲೋ ಹಲೋ ನಮಸ್ತೆ ನಮಸ್ತೆ ಸರ್ ಏನಪ್ಪ ಸತ್ಯಪ್ರಕಾಶ್ ಸತ್ಯಪ್ರಕಾಶ್ ಸ್ವಲ್ಪ ಕಾಲ್ ಮಾಡ್ತದಲ್ಲಾರ
ಮೂಡುಬಿದ್ರೆ ಹಿಡ್ದು ಎಸ್ ಸತ್ಯಪ್ರಕಾಶ್ ಪಾತ್ರ ದಾದ ಪನ್ಪಾರ ಒಂಜಿ ತುಳು ಚಲನಚಿತ್ರರಂಗ ಬೆಳೆಯೋಡು ಬಂದು ಈ ಜವನಿರ್ ದುಂಬಾ ಇದೇರಾವೆ ನೂದು ಚಿತ್ರ ಆತಂಡು ಸೊ ಐಕೊಂಜಿ ಐತಾರ ಬಾರಿ ಮಲ್ಲ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತಂದಲ್ಲಿ ದಾದ ಪನ್ಪಾರ ತುಳುತ್ತ ಕಾರ್ಯಕ್ರಮ ನನ್ನಲ ಎಡ್ಡೆ ಆವಡೆಂದು ಏನು ದೇವರಡ ನಟನುವೆ ಓಕೆ ಎಡ್ಡೆ ಕಾರ್ಯಕ್ರಮ ನನ್ನಲ ಆವಡು ತುಳು ಚಿತ್ರರಂಗ ಬಲ್ಪಾಡು ಬಕ್ಕ ಕಾರ್ಯಕ್ರಮ ನನ್ನಲ ಎಡ್ಡೆ ರೀತಿಯಲ್ಲಿ ಕಲಾವಿದರ ನಕಲು ಬಾಳ್ ಬದುಕೋಡು ಓಕೆ ಕನ್ನಡ ಚಿತ್ರರಂಗದ ಆತ ಉತ್ತುಂಗಕ್ಕೆ ಏರೋಡು ತುಳು ಚಲನಚಿತ್ರರಂಗ ಎಡ್ಡ ಆವಡು ಬನ್ನೋದಿಲ್ಲ ರಂಚನೆ ಮೂಜಿ ಗಣ್ಯ ವ್ಯಕ್ತಿನ ಕುಲ್ಲೆ ದಾದ ಪನ್ಪಾರ ಅಕ್ಕಡ ಮಿನಿ ಪಾತ್ರ ಉಂಡದ ಮಿನಿ ಕ್ವಶನ್ ಮಿನಿ ಕೇಂದ್ರ ಉಂಡ ಇರಗೆ ಇಜ್ಜಿ ಅಕ್ಲು ಮೂಜಿ ಜನಲ ಎಡ್ಡೆ ಜನಕಲು ಅಕ್ಲಾರ್ದು ಕನ್ನಡ ಬಕ್ಕ ತುಳು ಚಿತ್ರರಂಗಗಳು ಬೆಳೆಯೋಡೆಂದು ಕೇಳನ್ವೆ ದೇವರಡ ಎಲ್ಲ 27 ತಾರೀಕು ಕಾರ್ಯಕ್ರಮಕ್ಕೆ ಬಲೆ ಅವು ಬರ್ತೆ ಥ್ಯಾಂಕ್ ಯು ಧನ್ಯವಾದಗಳು ನಮಸ್ಕಾರ ಖಂಡಿತ ಓಕೆ ಎಸ್ ಥ್ಯಾಂಕ್ ಯು ಓಕೆ ಅದೇ ರೀತಿ ಕಾನೂನು ಸಲಹೆಗಾರರು ನಮ್ಮ ಜೊತೆ ಇದ್ದಾರೆ ಮೋಹನ್ ದಾಸ್ ರೈ ಅವರು ಸರ್ ಈರ್ದಾದ ಪನ್ಪರ ಈರ್ ತುತ್ತಿನಂಚಿನ ತುಳು ಚಲನಚಿತ್ರರಂಗ ಸಾಧಾರಣ 1971 ಎನ್ನ ತಂಗಡಿ ಪಂಡ ಒಂಜಿ ಫಿಲಂ ಬರ್ತಂಡೆ ತೂತರೀರ್ ಜಸ್ಟ್ ವಿಜುವಲ್ ಪೂರ ತೂತೆ ಬಟ್ ಅದ್ ಕ್ಲಿಯರ್ ನಮಗೆ ಸರಿ ಸಿಕ್ಕದೆ ಸರಿ ಬಟ್ ಟಿಲ್ ಒಂಜಿ 2000 ಇಸವಿ ಮುಟ್ಟ ಸ್ಲೋಲಿ ಪೋಂದಿತ್ತು ನಾವು ಏಕಾಏಕಿ ಬೂಸ್ಟ್ ಇಂಪ್ರೂವ್ಮೆಂಟ್ ಆಂಡ್ ಲ್ಯಾಂಗ್ವೇಜ್ ನೋಡ್ ಅಪಗತ ಅದು ಬ್ಲಾಕ್ ಅಂಡ್ ವೈಟ್ ಇತ್ತು ಕಲರ್ ಬತ್ತನ ಶೋಕ್ ಆದ ಎನ್ನ ಪ್ರಕಾರ 2010 ಬುಕ್ ಆಲ್ಮೋಸ್ಟ್ ಎಡ್ಡ ಫಿಲಂ ಬರ ಶುರು ಅಂತಂದ್ರೆ ವರ್ಷಗೂ 10-12 ಫಿಲಂ ಪೂರ ಬರ್ತಂಡೆ ಅಂತ ರೀಸೆಂಟ್ ಅದು ಕಾಂಪಿಟೇಷನ್ ಕೆಲವು ಸರ್ತಿ ಒಂಜಿ 2 ಫಿಲಂ ರಿಲೀಸ್ ಒಂಜಿ ದಿನ ಸೊ ಆತ್ ಇಂಪ್ರೂವ್ಮೆಂಟ್ ಆತ ಮನ್ನಾಗ ತುಳುವೇರು ಕಲಾವಿದರನ್ನು ಪ್ರೋತ್ಸಾಹ ಮನ್ಪೇರ್ ಬಂಡದು ಒಂಜಿ ನಮಕ್ ಒಂಜಿ ಸ್ಕೋಪ್ ಸಿಕ್ಕದಂಡೆ ಒಂಜಿ ಬಿಡಟ್ಟೆ ಸೊ ಅಂಚೆತ್ತಿನಾಗ ಈ ಕಲಾವಿದರನ್ನು ಒರಿಪಾಯರ್ ಬೋಡಾದು ಪ್ರೊಡ್ಯೂಸರ್ ಮಲಮಲ್ಲ ಕಾಸು ಪಾಡುವರು ಇತ್ತೆ ಆಲ್ಮೋಸ್ಟ್ ಸ್ಟಾರ್ಟಿಂಗ್ ಕಿನ್ನಿ ಅಮೌಂಟ್ ಪಾದಿಪ್ಪೇರು ಇತ್ತೆ ಮಲಮಲ್ಲ ಲಕ್ಷಗಟ್ಟಲೆ ಬಜೆಟ್ ಪಾಡ್ದು ಕೋಟಿಗಟ್ಟಲೆ ಪಾಡ್ದಿಲ್ಲ ಬಜೆಟ್ ಮನ್ಪೇರು ನಾನಾಗ ಅವು ತುಳುವರ ಧೈರ್ಯ ಆ ತುಳುವರ ಧೈರ್ಯಗ್ ಇತ್ತೆ 12 ಅಂಚಿನ ಪೂರ ಎತ್ತಿರ್ನಾಂಡ ನಲ್ಲ ಒಂಚೂರು ಇಂಪ್ರೂವ್ಮೆಂಟ್ ತಿಕ್ಕನಾಂಡ ಸೊ ಐಕ್ ಬೋಡದು ಇತ್ತೆ ಆ ತುಳುವೇರು ಏರು ಆ ಅದಾಗ ಏತ್ ಬಂಗ ಮತ್ತೆ ಖರ್ಚು ಮಂತಾರ ಐಕ್ ಅಕ್ಲೊಂಜಿ ನೆನಪು ಮನ್ಪೇರ್ ಬೋಡದು ನಮ್ಮ ಒಂಜಿ ಅಕ್ಲೊಂಜಿ ಕಿರು ಕಾಣಿಕೆ ಮಾನದಿಗೆ ಮನ್ಪುಗ ಪಂಡದು ದಯ ಅಕ್ಲ ಪಾಡ್ನ ಸಾದಿ ಎಂಕಲು ನಲ್ಲ ಸರಿ ಕರೆಕ್ಟ್ ಮಂತ ಪೋಯಿ ಪಂಡ ಆ ಉದ್ದೇಶ ಬೋಡದು ಎಂಕಲು ಈ ಕಾರ್ಯಕ್ರಮ ಅಂತಂದಿಲ್ಲ ಕರೆಕ್ಟ್ ಓಕೆ ಓ ಬಾರಿ ಪೊಲದೊಂಜಿ ಪಾತ್ರ ಬಂಡರೆ ಇದ್ದಿನ ತುಳು ಚಲನಚಿತ್ರಂಗಡಿ ಏರ್ಪಡ ಸಾಧನೆ ಬಂದರೆ ಸೊ ಅಕ್ಲೆಗ್ ಬೋಡದೊಂಜಿ ಸನ್ಮಾನ ಮಾನದಿಗೆ ಮಲ್ಪಂಚಿನ ಬಾರಿ ಪೊಲದೊಂಜಿ ಕಾರ್ಯಕ್ರಮ ಆವೊಂದುಂಡು ಸೊ ಅಂಚನೆ ಪಮ್ಮಿ ಕುಡಿಯಲ್ ಬೇಡ ಅಧ್ಯಕ್ಷರ ಪಾತ್ರದಿತ್ತೆ ಪಮ್ಮಿ ಕುಡಿಯಲ್ ಬೇಲ್ ಪಂಡಿಬೇಕಾದ್ರೆ ನಾವು ಅವಳು ಒಂಜಿ ಗೌಜಿ ಇಪ್ಪುಂಡು ಅವಳೊಂಜಿ ಗಮ್ಮತ್ ಉಪ್ಪುಂಡು ಮಾತಾ ದಾದ ಕಾರ್ಯಕ್ರಮ ಮಾತ್ರ ಅವಳೊಂಜಿ ಗೌಜಿ ಗಮ್ಮತ್ ಡಾಪನ ಪಾತ್ರ ಉಂಡು ಇರೊಂಜಿ ಮಲ್ದುಪ್ಪರ್ ನಮ್ಮ ಕ್ರಿಕೆಟ್ ಲೀಗ್ ಮಲ್ತಾರೆ ರಾಜ್ಯ ಮಟ್ಟದ ಸುದ್ದಿ ಆಂಡ್ ತುಳು ಸೆಲೆಬ್ರಿಟಿ ದಾಖಲು ಮಲ್ತಿನ ಒಂಜಿ ಕಾರ್ಯಕ್ರಮ ಅವೇ ರೀತಿ ತುಳುವೇರ ತುಳಿಪು ಮಾಡ್ತಾರೆ ಅವಳು ಒಂಜಿ ರಾಜ್ಯ ಮಟ್ಟದ ಸುದ್ದಿ ಆಂಡ್ ಪಮ್ಮಿ ಕೊಡಿಯಲ್ ಬಯಲ್ ಬಾರಿ ಮಲ್ಲ ಒಂಜಿ ಪುದರಿತ್ತೆ ನಮ್ಮ ತುಳು ಇಂಡಸ್ಟ್ರಿ ಏನ್ ಅಂಚಿನ ದಾದಾ ಬನ್ಪಾರನ್ ಪೂರ ಕಲಾವಿದರನ್ನು ಒಂಜಿ ಪ್ರೋತ್ಸಾಹ ಇತ್ತಿನೆಟ್ ಕಾರ್ಯಕ್ರಮ ಯಶಸ್ವಿ ಆಪುಂಡು ಇನ್ನಕ್ಕೆ ಪೂರ ಕಾರಣಕರ್ತರುಗಳ ಕಲಾವಿದರೆ ಅಗ್ನ ಸಹಕಾರ ಹೆಜ್ಜೆನ ಆ ಕಾರ್ಯಕ್ರಮ ಮಲ್ಪೆರೆ ಆಪುಜಿ ಒರಿಯರ್ದ ದಾಲ ಮಲ್ಪೆರೆ ಆಪುಜಿ 10 ಕೈ ಸೇರಿನ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆಪಿನ ಐಕ ಕಲಾವಿದರೇ ಇಂದು ಧೈರ್ಯ ಅಕ್ಲ ಮಲ್ತನೆ ಹಿಂಗೆ ಹೋಗ್ತೀನಿ ಇದನ್ನೇ ಪೋಯ ಸಾಧ್ಯನೇ ಹೆಚ್ಚು ಓಕೆ ಕಲಾವಿದರ ಮಿತ್ತು ವಿಶ್ವಾಸ ಉಂಡು ವಿಶ್ವಾಸದ ಮಿತಿ ಇರ್ಪೋಂದು ಓಕೆ ಆಡಲ ಒಂಜಿ ಶಕ್ತಿ ಪನ್ಪನಂಚಿನ ಉಂಡತೆ ಕಲಾವಿದರು ಎತ್ತೋ ಜನ ಉಳ್ಳೇರು ಆಡ ಸೇವೆ ಕೊರ್ಪು ಕೊರೊಂದುಲ್ಲೇರು ಅಡಕ್ಲೆ ಸಹಾಯ ಮನ್ಪೊಡು ಪನ್ಪನಂಚಿನ ಮನಸ್ಸು ಬರ್ಪು ಜನ ಇರಿಡು ಉಂಡು ಮಸ್ ಜನ ಪನ್ನೊಂದುಲ್ಲೇರು ಮಸ್ ಜನ ಪಂಡೇರು ಪಮ್ಮಿ ಕುಡಿಯಲು ಬೆಲ್ ಬರ್ಪೇರನಾಗ ಅಡೊಂಜಿ ಈ ಪ್ರಶ್ನೆ ಕೇಳಲೇ ಬಂದು ಸೊ ಅದಕ್ಕೆ ಓಡೋದು ನಮ್ಮದಾಲಜಪ್ಪ ಓಕೆ ಅಂಚ ಓಕೆ ತುಳು ಚಲನಚಿತ್ರರಂಗ ಬೆಳೆಯೋಡು ದುಂಬುದ ಮಟ್ಟಿಗೆ ಬಾರಿ ಮಲ್ಲ ಪಿಕ್ಚರ್ ಮನ್ಪೋಡು ಮಸ್ತ್ ಫಿಲ್ಮ್ ಬರೋದುಂಡು ಓಕೆ ಪಮ್ಮಿ ಕೊಡಿಯಲ್ ಬೆಲ್ ತೂನಂಚಿನ ಬಾರಿ ಪೂರ್ವದ ಪಿಕ್ಚರ್ ಬಣ್ಣಗು ತುಳುಟು ಒಂಜಿ ಪಮ್ಮಿ ಕೊಡಿಯಲ್ ಬೆಲ್ ಮೈಂಡೆಡ್ ಒಂಜಿ ಬರ್ಪನಂಚಿನ ಬಾರಿ ಪೂರ್ವದ ಒಂಜಿ ತುಳು ಪಿಕ್ಚರ್ ಎಡ್ಡ ಮಲ್ದೇರ ಏಸಾ ಮನ್ಪಿನ ಪಿಕ್ಚರ್ ಎಡ್ಡ ಆತನ ಏಸಾ ಮನ್ಪಿನ ಪಿಕ್ಚರ್ ಮಸ್ತ್ ಖುಷಿ ಆತನ ಓಕೆ ಅಂಚನ ಫಿಲ್ಮ್ ಬಾರೋಡು ಒಂದು ಬಂದ್ಪಾರ ಖಂಡಿತ ಓಕೆ ಎಸ್ ಓಕೆ ಲಕ್ಷ್ಮೀ ಸುವರ್ಣ ಈರ್ ನಮ್ಮೊಂಜಿ ಪಮ್ಮಿ ಕೊಡಿಯಲ್ ಬರ್ನ ಬಗ್ಗೆ 6 ಪಾತಿರೋ ಜೇರು ಅಂಡ ಈರ ಪನ್ನೋಡು ಹಾಪುಂಡು ಮಸ್ ಜನ ಪನ್ನೊಂದುಲ್ಲೇರು ದಪ್ಪನ ಒಂಜಿ ಗೌಜಿ ಗಮ್ಮದ ಲೇಸ ಆವಡು ಬಂದಾಗ ಪಮ್ಮಿ ಕೊಡಿಯಲ್ ಬೆಲ್ಲ ಅವಳು ಉಪ್ಪಿರು ದುಂಬುಡು ಉಪ್ಪಿರು ಮುಂಚಿನ ಡುಪ್ಪು ಕಾರ್ಯಕ್ರಮ ಮಲ್ಪೇರು ದಾದ ಪನ್ಪರ ಈರರ್ನ ಬಗ್ಗೆ ಈರರ್ನ ನಿಕಟ ಸಂಬಂಧ ಇಂಚ ಕುಲ್ದುಪ್ಪರ್ ತೂದುಪ್ಪರ್ ಎಂಚಿನ ಪನ್ಪರ ಒಡನಾಟ ಜಾಸ್ತಿ ಉಂಟು ದಾದ ಖಂಡಿತ ಒಂಜಿ ಕಾರ್ಯಕ್ರಮ ಒಂಜಿ ಎಂಕಲ ಒಂಜಿ ಕಾರ್ಯಕ್ರಮ ಮಲ್ಪುಗ ಬಂದು ನಮ್ಮ ಪೂರ ಒಟ್ಟಿಗೆ ಪಿದಾರ್ದ ಕೊಂಚ ಪ್ಲಾನ್ ಇಂಚ ಮಂತುಪ್ನಾಗ ಪಮ್ಮಿಯನ್ನು ತುಯ್ ಕೂಡ್ಲೆ ಅವಂಚತ್ ಐನೊಂಜಿ ಸ್ಟೆಪ್ ಇಂಚ ಮನ್ಪುಡು ನಮ್ಮ ಬಂದು ವರ್ಷ ಎಂಗ್ಲ
ತುಳಿಯಾರ ತುಳಿಪಾದಪ್ಪು CPL ಲಾಸ್ಟ್ ಟೈಮ್ CPL ನಿಕುತ್ತುದುಪ್ಪಾರ ಅವಲ ಅಂಚನೆ ಬಾರಿ ನಮ್ಮ ಕನ್ನಡ ಚಿತ್ರರಂಗದಕ್ಕೂ ಬೊಕ್ಕ ನೇತ ಬಗ್ಗೆ ಎಲ್ಲ ಅಕ್ಲು ಚಿಂತನೆ ಮಾಡ್ತಾರೆ ಶುರು ಮಾಡ್ತಾರೆ ಅದು ನಮ್ಮ ಮೂಲ ಮಲ್ತಿತ್ತ ಅದು ಗ್ರ್ಯಾಂಡ್ ಮಲ್ತಿದ್ದು ಪಮ್ಮೆನ್ನಿ ಮಲ್ತಿತ್ತೆ ಪಂಚಾಯತ್ ಒಂಜಿ ಅದ್ದೂರಿ ಗ್ರ್ಯಾಂಡ್ ಬೋರ್ಡ್ ಏರೆಗ್ಲ ಕಮ್ಮಿ ಪೇರ್ ಬರ್ಲಿ ಅಂಚ ಸಿನಿಮಾ ರಂಗ ನಮ್ಮ ತುಳು ಚಿತ್ರರಂಗದಕ್ಲೇನು ಬಾಕಿದಕ್ಲೋರ ತಿರುಗು ತುಪ್ಲ ಕಾವಡು ಪಂಪುನ ಆಸೆ ಕಲಾವಿದರ ಪುರ ಒಂಜಿ ತೋಜಾವಡು ಒಟ್ಟಿಗೆ ಅದು ಖಾಲಿ ಕಲಾವಿದರು ಮಾತ್ರ ತಂತ್ರಜ್ಞರ್ನಕ್ಕಲ್ಲ ಸುಮಾರು ಜನ ಪೂರೇರಂಗ್ಲ ಒಟ್ಟಿಗೂ ಸೇರಾದು ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಗೌಜಿ ಮಲ್ಪೋಡು ಸಂಚಾರ ಮಾತೆಲ್ಲ ಪಿರೋ ತಿರುಗು ತುಪ್ಲ ಕಾವಡು ಬಂದು ಆಸೆ ಯಾರಿಗೆ ಪುನಃ ಆಸೆಗೆ ಎಂಕ್ಲು ಸಪೋರ್ಟ್ ಕೊರೋದಿಲ್ಲ ಸಪೋರ್ಟ್ ಬಂದದ ಅವು ಬಾರಿ ಮಲ್ಲ ಮಟ್ಟಿಲ್ಲ ಸುದ್ದಿ ಅಂಡ್ ನಮ್ಮ CPL ಅದು ಪಡು ತುಳುವೇರೆ ತುಳಿಪಾಡು ಪಡು ಕೆಲವೊಂದಿತ್ತೇರು ಈತು ಮಲ್ಲ ಅವಳ ಮಸ್ತ್ ಜನ ಎಡೆಡ್ ನಾಯಕ ನಟರು ಉಳ್ಳೇರು ಅಥವಾ ಆಕ್ಟರ್ಸ್ ಉಳ್ಳೇರು ಬಂದು ಆ ಒಂಜಿ ಕಾರ್ಯಕ್ರಮ ಮಲ್ಪನ ಗೊತ್ತಾಂಡ್ ಮಸ್ತ್ ಜನಕ್ಕೆ ಓಕೆ ಯೂನಿಟಿ ಆಪಣ ಮಾತ್ರ ಒಟ್ಟಿಗೆ ಆಡಿದ್ರು ಅವು ಮೇನ್ ಎಸ್ ಅಂಚನೆ ನಮ್ಮ ಮೋಹನ್ ದಾಸ್ ಇದಲ್ಲ ಒಂದು ಪರಂದಿ ಈ ಒಂದು ವಿಷಯದ ಬಗ್ಗೆ ಎಂಕ್ಲು ಈ ಕೋಸ್ಟರ್ ವುಡ್ ಕ್ಯಾಟ್ಕಪ್ ಸಂಸ್ಥೆ ಉದ್ದೇಶನೇ ಸ್ಟಾರ್ಟ್ ಮಾಡೋ ಉದ್ದೇಶನೇ ಓಲೋಲು ಹಳ್ಳಿಡಿತ ಕಲಾವಿದನ ಲೆತ್ತೊಂದು ಬರ್ತದೆ ಪೇಂಟ್ ಕನತ್ತದು ಅಕ್ಕಲೆಂಡ್ ಕೈಟಿದ ಪ್ರತಿಭೆಯನ್ನು ಪ್ರದರ್ಶನ ಮಲ್ಪೇರೆ ಬೊಕ್ಕ ಆ ಕಲಾವಿದರಿಂದ ಕೈಟ್ ನನ್ನ ಒಂಚಿ ಇತ್ತೆ ರೂಪೇಶ್ ಶೆಟ್ಟಿ ಒಂಜಿ ಫಿಲಮ್ ಅಂತಂದ್ರೆ ಗಿರ್ಗಿಟ್ ಆ ಗಿರ್ಗಿಟ್ ನಮ್ಮ ಕ್ಯಾಟ್ಕದ ಮೆಂಬರ್ ನಕ್ಲೇನೆ ಫಸ್ಟ್ ಸೆಲೆಕ್ಷನ್ ಅಂತೀರಿ ಸೊ ಒಂದು ಎಂಕ್ಲಿಗೆ ಬಾರಿ ಮಲ್ಲ ಒಂದು ಪ್ಲಸ್ ಪಾಯಿಂಟ್ ಅಂಜ ಬಂಡ ಎಂಕ್ಲ ಈ ಕ್ಯಾಟ್ಕದ ಹಾಕ್ಲಿಕ್ಕೆ ಈ ಸ್ಕೋಪ್ ತಿಕೊಂಡು ನಾವು ಖುಷಿ ಸೊ ಅಂಚನೆ ನನ್ನ ಬೇತೆ ಪಿದೇದ ಈ ಎಂಕ್ಲ ಈ ಜನ ಫಂಕ್ಷನ್ ಮನ್ಪತ್ತೆ ಈ ಫಂಕ್ಷನ್ ತುದು ಪಿದೇದಕ್ಕಲ್ಲ ಇತ್ತೆ ತಮಿಳು ದಾವಡು ತೆಲುಗು ದಕ್ಲಾವಡು ಮಲಯಾಳ ದಕ್ಲಾವಡು ಅಕ್ಕ ತೂಯರ್ನಾಂಡ ಅಟ್ಲೀಸ್ಟ್ ಅಮ್ಮ ಈ ಕಲಾವಿದನ ಒಂಜಿ ಫೋಕಸ್ ತಿಕ್ಕಂದಾಂಡ ಅಕ್ಕ ಪಿದೇಲ ಪೋದು ಅಕ್ಲಿನ ಒಂದು ಸ್ಕೋಪ್ ತಿಕ್ಕೊಡ ಬಂತು ಹೊರಗೆ ವಿದ್ಯಾರ್ಥಿ ನಮ್ಮ ಬಾಂಬೆ ಪೋಪೇರು ಕಲಾವಿದರು ದುಬಾಯ್ ಪೋಪೇರು ಇದು ಬಲೆ ತಲಿಪಾಲೆ ಪ್ರೋಗ್ರಾಮ್ ಅಂತದ್ದು ಆ ಕಲಾವಿದರು ಇತ್ತೆ ಸಾಧಾರಣ ಇಂಟರ್ನ್ಯಾಷನಲ್ ಮುಟ್ಟ ಪೋಯರು ಸೊ ಮುಲ್ಪ ಈ ಔಟ್ಲು ಫಾರ್ ಎಕ್ಸಾಂಪಲ್ ಎಂಕ್ಲ ತೆನ್ನ ಮಟ್ಟಿ ಸೂರಜ್ ಪಾಂಡೇಶ್ವರ ಪಂಡದು ಒಂದು ಹುಡುಗಿ ಇತ್ತ ಆ ಹುಡುಗಿ ಎಂಕ್ಲನ ಕ್ಯಾಡ್ಕದ ಮೆಂಬರ್ ಸ್ಟಾರ್ಟಿಂಗ್ ಮೆಂಬರ್ ಅದಿಪ್ಪನಾಗ ಆ ಎಂಚ ಬೆಂತೆ ದಾದ ಬೆಂತೆ ಎಂಕ್ಲ ತೂಯಿನಕ್ಲು ಸೊ ಇನ್ನಿತ್ತೆ ಕಾಮಿಡಿ ಕಿಲಾಡ್ ಕಿಂಗ್ ಇತ್ತ ಜೀ ಕನ್ನಡ ಆ ಏತ್ಮಲ ರೋಲ್ ರೂಲ್ ಒಂದ್ ನಿಕ್ಲೆ ಗೊತ್ತಿಲ್ಲ ಸೊ ಎಂಕ್ಲ ಇತ್ತಲ ಸಮಸ್ಯೆ ಮಾಡದತ್ತು ಈ ಮಿತ್ರ ಸೇರ್ತ ಪಮ್ಮೆಣ್ಣ ನೇತೃತ್ವ ಈ ಶೋಕದ ಕಾರ್ಯಕ್ರಮ ಒಂದುಂಡತ್ತೆ ದಟ್ಸ್ ಹ್ಯಾಟ್ಸ್ ಅಪ್ ಏಪಗ್ಲ ನಮ್ಮ ಪನೋಡು ಪಮ್ಮೆಣ್ಣ ಡಿಸಿಷನ್ ದಾದ ಪಣ್ಣಾಂಡ ಒಂಜಿ ಪ್ರೋಗ್ರಾಮ್ ಅನ್ಕೊಂಡಾಂಡ ಆ ಪ್ರೋಗ್ರಾಮ್ ಇನ್ ಟೈಮ್ ಆವಡಿ ಸರಿ ಸೊ ಅಪ್ಪ ಐಕ್ ನಿಕ್ಲು ಸೇರ್ಲೆ ಸೇರದ ಆ ಪಂಡಿ ಕೂಡ ಮಾತು ಬರ್ಪೋ ಬತ್ತು ನಿಂಚ ಮನ್ಪರೆ ತುಲೆಂಚ ಮನ್ಪರೆ ಈ ಪ್ರೋಗ್ರಾಮ್ ಕಾಸ ಪ್ರಶ್ನೆ ಬಟ್ ದಟ್ ಇಸ್ ಒಂಜಿ ಕಾನ್ಸೆಪ್ಟ್ ಇಪ್ಪುಂಡ ಫುಲ್ಲಿ ಸಕ್ಸಸ್ ಆವಡು ಈ ಸಕ್ಸಸ್ ಆವಡು ತುಳು ನಡುಗು ಎಡ್ಡೆ ಪುದರ್ ಬರೋಡು ಟೋಟಲ್ ಉದ್ದೇಶ ಎಂಜ ಈ ತುಳುವೇರೆ ಮಾತಾಡ ಒಂಜಿ ಆದುಲ್ಲೇರು ತುಳುವೇರೆ ಮಿತ್ತ ದಾಲ ಕಾಂಪ್ಲಿಕೇಶನ್ ಇಜ್ಜಿ ಅಕ್ಲೆ ಒಂಜಿ ಆದ್ ನನ್ನೆಲ್ಲ ಇಂಪ್ರೂವ್ಮೆಂಟ್ ಆವಡು ಅನ್ನೋ ಉದ್ದೇಶ ಮಾತೆಲ್ಲ ಒಟ್ಟು ಸೇರುಡು ದಾಲ ಸಮಸ್ಯೆ ವಿನಿತ್ತನ ಮನಸ್ತಾಪ ಆಯ್ತನ ಅವರಿಗೆ ಕಡಿಮೆ ಅನ್ಪ್ಲೇ ಇಜ್ಜಿ ದೇವರ ಜಟ್ ಈತನ ಬೈಜ್ಜಿ ಬಟ್ ವಿ ಆರ್ ಗೆಟ್ ಮಾತೆಲ್ಲ ಒಟ್ಟಿಗೆ ಅದು ಇತ CPL ಗೆ ಮಾತೆಲ್ಲ ಇವನ್ ಪ್ರೊಡ್ಯೂಸರ್ ಅಸೋಸಿಯೇಷನ್ ಅವಾರ್ಡ್ ಡೈರೆಕ್ಟರ್ ಮಾತೆಲ್ಲ ಬರ್ತದೆ ನಮ್ಮ ಕಾರ್ಯಕ್ರಮ ಭಾಗವಹಿಸ ಅವೇ ರೀತಿ ತುಳುರೆ ತುಳಿಪಡ ಅಂತೂ ಅವು ಏಕ್ದಮ್ ಹಿಟ್ ಆತಂದು ನಿಕ್ಲೆ ಗೊತ್ತಿಪ್ಪು ಆ ಒಂದಿನದ ಪ್ರೋಗ್ರಾಮ್ ಅಂತೂ ಇಡೀ ವರ್ಲ್ಡ್ ವೈಡ್ ಅವಾತ ಪಬ್ಲಿಸಿಟಿ ಸಿಕ್ಕದೆ ಈ ಪ್ರೋಗ್ರಾಮ್ ನಂಚನೆ ಇಂದು ಎಂಚಿ ಗೊತ್ತ ಎಂಕ್ಲನ ಪ್ರೋಗ್ರಾಮ್ ಬಂದು ಇಂದು ತುಳುವೇರೆ ಜಾತ್ರೆ ಹಾಕೊಂಡು ಆಲ್ಮೋಸ್ಟ್ ಕಾಂಡೆ 9:30 ಎಂಕ್ಲ ಸ್ಟಾರ್ಟ್ ಮಾಡ್ತಾಂಡ ಮಾತ ಸಮಾಜ ಮಾತಾ ಗಣ್ಯ ವ್ಯಕ್ತಿಲ ಅಕ್ಲು ಜಾತಿ ಧರ್ಮ ಜಾಲದಿಚ್ಚಿ ಮಾತೆಲ್ಲ ಸೇರೊಂದು ಒಂದು ಶೋಕದ ಜಾತ್ರೆ ಬಂತದೆ ತುಳುವೇರೆ ನಲ್ಲ ಇಂಪ್ರೂವ್ಮೆಂಟ್ ಆವೊಂದು ಪಂಡ ಪೈಪಾರ ಇತ್ತೆ ಆಲ್ರೆಡಿ ನನ್ನ ಎಂಕ್ಲ ತೀರ್ನ ಮಟ್ಟ 10-15 ಫಿಲಂ ಬರ್ರೆ ಉಂಟು ಅಪ್ಪ ಐನ್ ನನ್ನ ತೂವಾಡು ನಾನು ತೂ ಪ್ರೊಡ್ಯೂಸರ್ ನನ್ನ ಕೆಲವು ಫಿಲಂ ಅನ್ಪಾಡು ಮೋಹನ್ ದಾಸ್ ಕರೆಕ್ಟ್ ಪಂಡರ ಇರು ಅವೇದೋ ಜನ ಗೊತ್ತು ನಮ್ಮ ತುಳು ಪಿಕ್ಚರ್ ನೂದು ಪಿಕ್ಚರ್ ಆತನ ಬಂದು ಈ ಬ್ಯಾನರ್ ನನಗೆ ಗೊತ್ತಾಯ್ತು ಒಂದು ಪಿಕ್ಚರ್ ಆತನ ಬಂದದ್ದು ಸೊ ದಟ್ಸ್ ದ ಮೇನ್ ಥಿಂಗ್ ಓಕೆ ಅಂಚನೆ ನಮ್ಮ ಅಧ್ಯಕ್ಷರು ಪಮ್ಮಿ ಕುಡಿಯಲ್ ಮೇಲೆ ಪಾತರು ಬಾರಿ ಕಮ್ಮಿ ಆನ್ಲೈನ್ ಪಾತರು ಪಾವಡೆ ಹಾಕೊಂಡು ಸೊ ಅದಕ್ಕೆ ಮಾಡೋದಕ್ಕೆ ಏನೊಂದಿಲ್ಲ ಓಕೆ ಕ್ಯಾಟ್ ಕದಾಕಲ್ಲ ನಮ್ಮ ಎಲ್ಲಂಜಿ ಆಪಿನಂಚಿನ ಈ ಕಾರ್ಯಕ್ರಮ ಎಂಚ ನಡಪೆರುಂಡು ದಾದ ಉದ್ದೇಶ ಎಂಚ ಆಪುಂಡು ಬಂದದ್ದು ನಾವು ಕಾಂಡೆ ವರ್ಮ ಗಂಟೆಗೆ ಧ್ವಜಾರೋಹಣ ನಡೆದು ಶುರು ಆಪಣೆಗಳ ಕಾರ್ಯಕ್ರಮ ಮಗ ಹಿಡಿದು ಬಕ್ಕಂಡು ಬಂದು ಪೇರ್ಬೋದು ಅಧ್ಯಕ್ಷರ ಮಟ್ಟಿಗೆ ಅಧ್ಯಕ್ಷರ ಸ್ಥಾನದಲ್ಲಿ ಇದ್ರು ಮಾತಾಡ್ಬೇಕು ಅನ್ನೋದು ಅಲ್ವಾ ಸಂಸ್ಕಾರ ಸಂಸ್ಕೃತಿ ಎರಡು ಮಾತು ಕೆಲಸ ಲಕ್ಷ್ಮೀಶರ್ ದಾದ ಬಂದ್ಪರ ಎಲ್ಲಂಜಿತ ಕಾರ್ಯಕ್ರಮದ ಬಗ್ಗೆ ಕಾಂಡೆ ಒಂಜಿವೆ 9 ಗಂಟೆಗೆ ಕಾರ್ಯಕ್ರಮ ಶುರುವಾದ್ರೆ ಆತ 10 ಗಂಟೆ ಮುಟ್ಟದ ನಿರಂತರ ಕಾರ್ಯಕ್ರಮ ಒಂಜಿ ಒಲ್ಲ ಸ್ಟಾಪ್ ಇಜ್ಜಿ ಕಾಂಡೆ 9 ಗಂಟೆಗೆ ಧ್ವಜಾರೋಹಣದ ಒಟ್ಟಿಗೂ ಶುರು ಹಾಕೊಂಡು ಬೊಕ್ಕ ಬಯ್ಯ ಮುಟ್ಟಲ ಕಾರ್ಯಕ್ರಮ ನಿರಂತರವಾದ ಉಪ್ಪುಂಡು ಅಡ ಐತ ಒಟ್ಟಿಗೆ ನಮ್ಮ ಧ್ವಜಾರೋಹಣದ ಬೊಕ್ಕ ಕಾಂಡದ ಇನ್ನೊಂದು ಫಂಕ್ಷನ್ ಹಾಕೊಂಡು ಉದ್ಘಾಟನಾ ಕಾರ್ಯಕ್ರಮ ಆಯ್ನಿರದ ಬೊಕ್ಕ ನಮ್ಮ ತುಳು ಚಿತ್ರದ ಬಗ್ಗೆ ಒಂಜಿ ಆತ ಸಂವಾದ ಕಾರ್ಯಕ್ರಮ ನಮ್ಮ ದಯಪಣ್ಣಗ ನಮ್ಮ ಅತ್ತೆ ಸುಮಾರು ಜನಕ್ಕೂ ಸುಮಾರು ಡೌಟ್ಸ್ ಉಂಡು
ಸರಿ. ಚಿತ್ರರಂಗ ಅದು ಪೂರ ಅವ್ಲು ಕ್ಲಿಯರ್ ಮಂತ್ ಚಿತ್ರ ವ್ಯವಸ್ಥೆ ಎಲ್ಲ ಮಂತ್ ಕೊಡ್ತಾರೆ ಪತ್ರಕರ್ತರ ನಕಲು ನಿರ್ಮಾಪಕರು ನಿರ್ದೇಶಕರು ಡೈರೆಕ್ಟರ್ ನಕಲು ಒಂಜಿ ಸ್ಟೇಜ್ ಇಡ್ಕುಲು ಒಂದು ಒಟ್ಟಿಗೆ ಆಡಿಯನ್ಸ್ ನಕ್ಲೆಗ್ಲ ಒಂಜಿ ಅವಕಾಶ ಮಂತ್ ಕೊರೊಂದುಲ್ಲ ಸಂವಾದ ಪಂಡ ತುಳು ಚಿತ್ರರಂಗದ ಬಗ್ಗೆ ತುಳು ಚಿತ್ರರಂಗದ ದಾಲ ಬೇಜಾರುಂಡು ನಮಗೆ ಇಂಚಿನ ಉಂಟು ಕ್ಲಿಯರಿಟಿ ಕೊಡ್ತೀನಿ ತುಳು ಚಿತ್ರರಂಗ ಕೋಡೆ ಇನಿಗೆಲ್ಲೆ ಸ್ಪೆಷಲ್ ಆದ ಆಯ್ತ ಬಗ್ಗೆ ಒಂಜಿ ಚರ್ಚೆ ಆ ಟೈಪ್ ಕೋಡೆ ದಾದ ಆದಿತ್ತಂದ್ರೆ ಇನಿ ಎಂಚೊಂಡು ಎಲ್ಲ ದಾದ ಪೊಲಿ ಬಂಡದ ಐಕೆ ಮುಕ್ತ ಸಂವಾದ ಓಕೆ ಮುಕ್ತ ಸಂವಾದ ಏರು ಉಪ್ಪೇರು ಪ್ಯಾನಲ್ಡ್ ಬಂಡದು ನಮ್ಮ ಪ್ರಶ್ನೆಗೆ ಏನು ಬಂಡ ಪ್ಯಾನಲ್ಡ್ ಏರು ಉಪ್ಪೇರು ಎಂಕ್ಲೆಕ್ಕೆ ಏನು ಅಂಚಿನ ಡೈರೆಕ್ಟರ್ ನಕಲು ಉಪ್ಪೇರು ಒಂಜಿ ರಡ್ ಡೈರೆಕ್ಟರ್ ನಕಲು ರಡ್ ಪ್ರೊಡ್ಯೂಸರ್ ನಕಲು ರಡ್ ಆಕ್ಟರ್ ನಕಲು ಅಂಚ ಉಪ್ಪೇರು ಬೊಕ್ಕ ಮಾಧ್ಯಮದ ಅಕಲು ಉಪ್ಪೇರು ನಮ್ಮೊಟ್ಟಿಗೆ ಅಕುಲೇನ ಜನ ಕುಲ್ಲವ ಬೊಕ್ಕ ಪಿದ ಆಡಿಯನ್ಸ್ ನಕ್ಲೆಗ್ ಕ್ವೆಶ್ಚನ್ಸ್ ಇತ್ತನ ಕೇನ್ ನಂಚಿತ್ತ ಅವಕಾಶ ಮಲ್ತು ಕೊರ್ಪ ಬೊಕ್ಕ ಮಾಧ್ಯಮದ ಕ್ಲೆಗ್ಲ ಕೇನ್ ನಂಚಿತ್ತಿನ ಒಂಜಿ ಅವಕಾಶ ಅದ ನಮ್ಮ ತುಳು ಚಿತ್ರರಂಗ ಐತ ಸೀಮಿತವಾದ ಉಂಡು ಆ ಸೀಮಿತನ ಕಡತದ ಪೋಡು ಮಾತೆರೆಗ್ಲ ರೀಚ್ ಔಟ್ ಬನ್ನ ಚಿತ್ರ ಉದ್ದೇಶ ಎಲ್ಲ ಸೀಮಿತ ಮಾರುಕಟ್ಟೆ ಬೋದು ನಮ್ಮ ಮಿತ್ತ ಬೇರೆ ಎಂಚಿನ ಆವೋಡು ಐತ ದಾದ ಬೋಡು ನಮಗೆ ಪಬ್ಲಿಕ್ ದಾಗ ಎಂಚಿನ ಒಪಿನಿಯನ್ ಕೊಂಡು ಅವಿನ ಸ್ಟೆಪ್ ದೆಪ್ಪಲಿ ಕರೆಕ್ಟ್ ಅಕಲ ಒಂಚೂರು ಸಜೆಷನ್ ನಮ್ಮನೆ ಮಲ್ತಿನ ಕೆಲವರ ಅಭಿಪ್ರಾಯ ಒಪ್ಪುಂಡು ಎಂಚ ಮಲ್ಪಲ್ಲಿ ನಾವು ದುಂಬುಗೆ ನಿಕ್ಲು ಎಂಚ ಕೋನಲ್ಲಿ ಈತ ಮೂರನೇ ಕನ್ನಡ ಪಿಕ್ಚರ್ ಯಶ್ಮನ್ ಪಿನ KGF ಓಡೆ ಇತ್ತದನು ಅಂಚೆ ತುಳು ಪಿಕ್ಚರ್ ದಾಯ ಪೋಯರ ಬೆಲೆ ಆ ಲೆವೆಲ್ ಆ ಒಂಜಿ ಪ್ರಯತ್ನ ಜನಕ್ಕೆ ಯೋಜನೆ ಅಂಚದಿ ಒಂಜಿ ಟೈಮ್ ಬಾಹುಬಲಿ ಫನ್ ಅಂತೇಳಿ ನಮ್ಮ ತೆಲುಗುನು ಅಂಚಿನೋರು ಇತ್ತ KGF ಬತ್ತು ನನ್ನ ದಾಯ ತುಳು ದಾಯ ಬರಬಲ್ಲಿ ಓಕೆ ಅಂಚ ಬರಬ ಫೀಡ್‌ಬ್ಯಾಕ್ ಬರಬ ಇಮೇಜ್ ಮಲ್ಪಲ್ಲಿ ಸರಿ ಅದು ಅಭಿಪ್ರಾಯ ಜೊತೊಂದು ಅಮ್ಮ ಪಂಡ ಪ್ರೊಡ್ಯೂಸರ್ ನಕ್ಲಿ ಇಂಚಿಂಚ ಮಲ್ಪಲೆ ಬಂದು ದಯ ಪೋಯರ ಬೆಲ್ಲಿ ಮನ್ಪಿನೊಂಜಿ ವೆರಿ ನೈಸ್ ನಿಜವಾದ್ಲ ಇತರ ಕಾಲಡವೆ ಮಸ್ತ್ ಜನಕ್ಕೆ ನಮ್ಮ ತುಳು ತಕುಲ್ ಬಂದಾಗ ಕರಾವಳಿ ತಕುಲ್ ಬಂದಾಗ ಮಸ್ತ್ ಚೂಸ್ ಮಾಡ್ಕೊಂಡ ಬಾರಿ ತೂದು ಮಲ್ಪನಕುಲು ಬಾತ ಬತ್ತಿನ ಪ್ರೊಜೆಕ್ಟ್ ನಕುಲ್ ಆಗ್ತದೆ ಬಂದು ನಮ್ಮ ತುಳು ತಕುಲ್ ಸಾಧಾರಣ ವರ್ಲ್ಡ್ ವೈಡ್ ಪೂರ ಊರುಡ್ಲ ಉಳ್ಳೇ ಸವೆ ಸೊ ಅಂಚಿತ ಜನಕಲೊಟ್ಟಿಗೆ ಒಂಜಿ ಸಂವಾದ ಮತ್ತೊಂದು ಬಾರಿ ಪುರ್ಲದ ಒಂಜಿ ಕಾರ್ಯಕ್ರಮ ಓಕೆ ಐದು ಪಕ್ಕ ನಮ್ಮ ಒಂಜಿ ನೂದು ಸಿನಿಮಾ ಉಂಡು 71 ನಮ್ಮ 2018 ನವೆಂಬರ್ ಮುಟ್ಟದ 47 ವರ್ಷದ ನಮ್ಮ ನೂದು ಸಿನಿಮಾ ಮಲ್ತ ಬಹುಶಃ ನಿಜವಾದೊಂದು ಎಲ್ಲಿಯ ಸಾಧನೆ ಎಲ್ಲಿಯ ಮಾರ್ಕೆಟ್ ಇತ್ತು ನಾಡಲ್ಲ ನಮ್ಮ ಒಂಜಿ ಸೀಮಿತ ಪ್ರದೇಶದ ನಮಗೆ ಇತ್ತು ನಾಡಲ್ಲ ಮಾರುಕಟ್ಟೆ ನಮಗೆ ಇತ್ತು ನಾಡಲ್ಲ ನಮ್ಮ ಆ 47 ವರ್ಷದ ನೂದು ಸಿನಿಮಾನ ಕ್ರಾಸ್ ಮಲ್ತಿನ ಹಾಕುಲ್ ನಮ್ಮ ಅಂಚಾದ ಆ ನೂದು ಸಿನಿಮಾನ ನಮ್ಮ ತುಳು ಚಿತ್ರರಂಗಕ್ಕೆ ಏರ್ ಪಾತ ಕೊರಿಯರ್ ಡೈರೆಕ್ಟರ್ ಬಕ ಪ್ರೊಡ್ಯೂಸರ್ ಹಾಕುಲ್ ಅಕ್ಲೆಗೆ ಒಂಜಿ ಗೌರವ ಅಲ್ಪ ಮಲ್ಪುವ ನಮ್ಮ ಪ್ರತಿ ಸಿನಿಮಾಗ್ಲ ಪ್ರತಿ ಸಿನಿಮಾದ ಪ್ರೊಡ್ಯೂಸರ್ ಬಕ್ಕ ಡೈರೆಕ್ಟರ್ ನಕ್ಲೆಗ್ ಪ್ರತಿ ಸಿನಿಮಾದ ಅಕ್ಲೆಗ್ ಒಂಜಿ ಅಲ್ಪ ಗೌರವ ಮಂತಂದಲ್ಲ ಐದು ಬಕ್ಕ ನಮ್ಮ ನ್ಯಾಷನಲ್ ಲೆವೆಲ್ ಕ್ಯೂರಿಯಾಸಿಟಿ ಉಂಟು ದಾಪನಾಗ 71 ರಿಲೀಸ್ ಆಯ್ನ ಎನ್ನ ಸಂಗಡ ಐದು ಬಕ್ಕ ದಾರದ ಬುಡಿದಿ ಓಕೆ ಸೆಕೆಂಡ್ ಕಾರಕ ಒಂದು ಪಿಕ್ಚರ್ ಪನಗ ಆಡ ಐತ ಸ್ಕ್ರೀನಿಂಗ್ ಮಿನಿ ತಿಯರ ತಿಕ್ಕುವ ಪನಗ ಪನ ಮಸ್ತ್ ಜನಕ್ಕೆ ದುಂಬುದ ಕಾಲದ ತಿಕ್ಕೊಂಡು ನಿಕ್ಲೆಗ್ ಐತ ಪೂರ ಸಾಧಾರಣ ಇಂಕ್ಲೆಗ್ ತಮ್ಮ ಲಕ್ಷ್ಮಣ್ ಬಕ್ಕ ನಮ್ಮ ಜಗನ್ನಾಥ್ ಬಾಳೆರು ಪೂರ ಆಯ್ತಾ ಪೂರ ಅಕ್ಲ ರೆಡ್ ಜನಟ್ ಆಯ್ತಾ ಪೂರ ಸಾಧಾರಣ ತುಳು ಚಿತ್ರ ನೂದು ಪಿಕ್ಚರ್ದೆಲ್ಲ ಅವಾರು ಎಲ್ಲ ಡಿಸ್ಪ್ಲೇ ನಮ್ಮ ಶೋ ಮಾಡ್ತದಲ್ಲ ಫುಲ್ ಪಿಕ್ಚರ್ ಫುಲ್ ಫಿಲ್ಮ್ ತಿಕ್ಕಂದ ಪೂರ ತಿಕ್ಕಂದ ಕೆಲವು ತಿಕ್ಕನ್ನು ಪೂರ ಸಾಧಾರಣ ಆಲ್ಮೋಸ್ಟ್ ತಮ್ಮ ಲಕ್ಷ್ಮಣ ಎಲ್ಲ ಜಗನ್ನಾಥ್ ಬಾಳೆ ಪೂರ ಎಲ್ಲ ವಿಷಯ ಉಂಟು ಮಸ್ತ್ ಅಂತ ಪ್ರಶ್ನೆ ಒಂದು ದಯಪನಾಗ ಇತ್ತ ತುಳು ಚಲನಚಿತ್ರಂಗ ಬೆಳೆದುಂಡು ಅಂಡ ಫಸ್ಟ್ ಪಿಕ್ಚರ್ ಎಂಚ ಬೈದನ್ ಎಂಚ ಮಲ್ದಿತ್ತಿರ ಪನ್ಮನ ಮಸ್ತ್ ಜನ ಇತ್ತ ಕಲ್ಪನಾಕ್ಲೆಗ್ಲ ಡೈರೆಕ್ಟರ್ ನಕ್ಲೆಗ್ ಅವೇ ರೀತಿ ನಮ್ಮ ತುಳು ನಾಡೋದಕ್ಕೆ ಮಸ್ತ್ ಆಸೆ ಉಂಟು ಸೊ ಅವೇ ಬಾರಿ ಪೊರ್ಲುದ ಪಾತ್ರ ಎನ್ನ ತಂಗಡಿ ಅವೇ ರೀತಿ ದಾರದ ಬಡಿದಿ ಪಿಕ್ಚರ್ ನಮ್ಮ ಯೂಟ್ಯೂಬ್ ನಾಡ್ರ ಪೋಣಾಗ ನಮ್ಮ ಗೂಗಲ್ ಸರ್ಚ್ ಮಾಡಿ ತಿಕ್ಕುಜಿ ಆಡ ನಿಕ್ಲೆ ನಿಜವಾಗ್ಲೂ ಆ ಪಿಕ್ಚರ್ ಎಂಚ ಮಲ್ದೇರನ್ ಬೋಡಿತ್ತನ ನಮ್ಮ ತುಳು ಚಿತ್ರರಂಗದ 27 ತಾರೀಕದ ಒಂದು ಕಾರ್ಯಕ್ರಮ ಪೋಡು ಬಾರಿ ಪೊರ್ಲುದ ಇಂಟೆನ್ಷನ್ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಎಲ್ಲ ಅವೇ ಥಿಂಗ್ ಬಾರಿ ಇಂಟ್ರೆಸ್ಟ್ ಆಗುಂದು ಅವನಾಗ ಆ ಮೂವಿ ತೂಪನಂಚಿನ ಒಂಜಿ ಭಾಗ್ಯ ಉಂಡ ನಮಕ್ ಓಕೆ ಅಕ್ಲೆಗ್ ಒಂಜಿ ನಮ್ಮ ನ್ಯಾಷನಲ್ ಲೆವೆಲ್ ಒಂಜಾತ್ ಫಿಲ್ಮ್ ಒಂಜಿ ಐನಾಜಿ ಫಿಲ್ಮ್ ಐನ್ ಫಿಲ್ಮ್ ಒಂಜಿ ಅವಾರ್ಡ್ ದೆತ್ತೊಂದುಂಡು ಆಯ್ತಲ್ಲ ಅಂಚನೆ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ನಕ್ಲೆನ್ ಲೆತ್ತದ ಅಕ್ಲೆಗ್ ಒಂಜಿ ಬಾರಿ ವಿಶೇಷವಾದ ಚಿತ್ತಿನ ಗೌರವ ಬೊಕ ನಮ್ಮ ಸ್ಟೇಟ್ ಲೆವೆಲ್ ಅವಾರ್ಡ್ ದೆತ್ತೊಂದು ಕಲಾವಿದರ ನಕ್ಲು ಲೇರ್ ಅಕ್ಲೆಗ್ಲ ಒಂಜಿ ನಮ್ಮ ನವೀನ್ ಡಿ ಪಡೀಲ್ ನವೀನ್ ಲೇರು ಬೊಕ ನೀತು ಶೆಟ್ಟಿ MK ಮಠ ಉಪ್ಪಿನಂಗಡಿ ಸಂಜೆ ಅಕ್ಲೆಗ್ ಮಾತ ಒಂಜಿ ಬೊಕ ಚಂದ್ರಶೇಖರ್ ಸುವರ್ಣ ರಾಜ್ಯೋತ್ಸವ ಕಲಾ ನಿರ್ದೇಶಕ ದಾರಿಗೆ ಒಂಜಿ ಪ್ರಶಸ್ತಿ ಗೊತ್ತಿದ್ದು ನಾವೆಲ್ಲ ಅರೆಗಳ ಒಂಜಿ ಆಪುರ್ತುಡು ಗೌರವ ಅಭಿನಂದನೆ ಮಲ್ತೊಂದಲ್ಲ ಬೊಕ ನಮ್ಮ ಒಂಜಿ ಸಿನಿಮಾ ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೋತುಂಡು ಸುಗ್ಗಿ ರಿಲೀಸ್ ಆತಿಜಿ ಅಡಲ ಅವು ಇಂಟರ್ನ್ಯಾಷನಲ್ ಲೆವೆಲ್ ರಿಲೀಸ್ ಆತಿಜಿ ಪಿಕ್ಚರ್ ಅವು ಏರೆಗಳ ಗೊತ್ತಿಜಿ ಮಾತ್ರ ಅದು ಇಂಟರ್ನ್ಯಾಷನಲ್ ಲೆವೆಲ್ ಒಂಜಿ ಮಲ್ಲ ನಮ್ದು ಏನಿರ್ತಾವ ಅವಾರ್ಡ್ ದೆತ್ತಂದಿರ್ತಾವ ಐಕ್ಲ ಒಂಜಿ ವಿಶೇಷವಾದ ಒಂಜಿ ಮಂತೊಂದುಲ್ಲ ಸಮ್ಮಾನ ಜಾಸ್ತಿ ರನ್ನಿಂಗ್ ಆಯ್ನ ಬೊಕ ನಮ್ಮ ತುಳು ಟು ಸುರು ಟು ನೂದು ಸಿನಿಮಾ ನೂದು ದಿನ ಮಿತ್ತು ಬಲ್ತಿನ ಸಿನಿಮಾ ಬಂದ ಕೋಟಿ ಚೆನ್ನೈ ವಿಶ್ವಕುಮಾರ್ ನಿರ್ದೇಶನ ಮಾಡಿದ ಆವು ಸಿನಿಮಾದ
ವರ್ಷದ 125 ದಿನ ವಿಶೇಷ ಮಾನದಿಗೆ. ಅಂಚ ಒಂದು ವಿಶೇಷವಾದ ಸುನೂತ ಬ್ಲಾಕ್ ಅಂಡ್ ವೈಟ್ 125 ದಿನ ಬಲ್ತಿನ ಸಿನಿಮಾ yes, yes, yes. ಐದು ಬೊಕ್ಕ ಬೇತೆ ಬೇತೆ ಸಿನಿಮಾ ನಮ್ಮ ಪ್ರಥಮ ಮಹಿಳಾ ನಿರ್ದೇಶಕಿ ಬೊಕ್ಕ ಬೇತೆ ಬೇತೆ ಅಂಚ ಅಕ್ಲೇಪುರ ಬೊಕ್ಕ ನಮ್ಮ 511 ದಿನ ಚಾಲಿ ಬೋಲಿ ಐಕೊಂಜಿ ವಿಶೇಷವಾದ ಉಂಡು ಅಂಚ ಒರಿಯರ್ದೊರೆ ಅಸಲಗುಂಡು ಅವೊಂಜಿ ಒಂಜಿ ಬೂಸ್ಟ್ ತಿಕ್ಕಿಲ ತುಳು ಚಲನಚಿತ್ರ ಒಂಜಿ ಡೈವರ್ಟ್ ಮಾಡ್ತೀನಿ ಅಂಚಿನ ಒಂಜಿ ಮೂವಿ ಕಮರ್ಷಿಯಲ್ ಕಿಕ್ ಕೊಡ್ತೀನಿ ಅಂಚಿನ ಮೂವಿ ಎಸ್ ಒರಿಯರ್ದೊರೆ ಅಸಲ ಅದಪ್ಪು ಚಾಲಿ ಪೋಲಿಲ ಅದಪ್ಪು ಬಾರಿ ಪೊರ್ಲದ ಪಿಕ್ಚರ್ ಸೊ ಅಂಚನೆ ಅನೇಕ ಜನಕ್ಕೆ ಸನ್ಮಾನ ಮಂತೊಂದುಲ್ಲ ಮಸ್ತ್ ಜನಕ್ಕೆ ಸನ್ಮಾನ ಅವು ಬಾರಿ ಪೊರ್ಲದ ವಿಷಯ ದಾಪನಗ ತುಳುತಕ್ಕ ಮಸ್ಸಿನ ಪನಂತೇರೆ ಮಾರ್ಕೆಟ್ ಎಲ್ಲಿಯ ಉಂಡು ದಾದ ಮನ್ಪುನ ಪಿಕ್ಚರ್ ಮಂತನ ಲಾಭ ಇಜ್ಜಿ ಮನ್ಪುನ ಕೆಲವು ಪಾತ್ರ ಉಂಡು ಐತನಟ್ಟು ದಾದ ಒಂದುಂಡು ದಾಡ ಸಾಧನೆ ಮಂತಿನಕ್ಲೆಗೆ ತುಳು ಚಲನಚಿತ್ರರಂಗಡ ಬೆಂತಿನಕ್ಲೆಗೆ ಸನ್ಮಾನ ಮಾನದಿಗೆ ಮಲ್ಪಂಚಿನ ಬಾರಿ ಪೂರ್ವದ ಕಾರ್ಯಕ್ರಮ ಒಂದುಂಡು ಕ್ಯಾಟ್ಕದಕ್ಲೆದು ಸೊ ನೆಕ್ ಹ್ಯಾಟ್ಸ್ ಆಫ್ ನಿಜವಲ್ಲಪ್ಪ ನೋಡು ಸೊ ನನಾತ್ ಪಾತಿರಾಕತ್ತೆ ಮುಂದುವರಿಯುಂಡು ಒಂಜಿ ಸಣ್ಣ ಬ್ರೇಕ್ ಬೊಕ್ಕ ಟೇಕ್ ಬ್ರೇಕ್.